For more Kambala updates, please subscribe to the channel. ಉಡುಪಿ ಬ್ರಹ್ಮಗಿರಿ ತೆಂಕ ಕರೆಟ್, ಎರ್ಮಾಳು ಅಳಿಯಕೋಡಿ ಬಡ ಕರೆಟ್. ತೆಂಕ ಕರೆತ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗಡೆ ನೆರಳು 13-37-14-71. ಎರ್ಮಾಳ್ ತಂಕರ ಗುತ್ತದ ಕುಲ್ ತೆಂಕ ಕರೆಟ್, ಎರ್ಮಾಳ್ ಪುನರ್ ತೋಟದ ಕುಲ್ ಬಡ ಕರೆಟ್. ತೆಂಕ ಕರೆತ ಎಲ್ಲೂರು ತಂಕರ ಗುತ್ತು ನಿಧಿ ಆದೇಶ್ ಸಂತೋಷ್ ಶೆಟ್ಟರ್ನರ್ಲು 12-91-16-53. ಪಡುಬಿದ್ರ ಕೆರೆಮ್ಮ ಜಾರಿಗೆ ದಡಿ ಮನೆ ಬಡ ಕರೆಟ್, ಇಚಲಂಗೋಡು ಗಡುಬಾಡಿ ಮನೆ ತೆಂಕ ಕರೆಟ್. ಬಡ ಕರೆತ ಪಡುಬಿದ್ರ ಕೆರೆಮ್ಮ ಜಾರಿಗೆ ದಡಿ ಮನೆ ಮಿತಾಂಶ್ ರಥನ್ ಶೆಟ್ರು ನೆರಳು 13-07-13-98. ತೆಂಕ ಕರೆಟ್ ಬಡ ಕರೆಟ್ ಮೂಲಕಿ ಕೆಳಗಿನ ಮನೆ ತಕಲು. ಬಡ ಕರೆತ ಮೂಲಕಿ ಕೆಳಗಿನ ಮನೆ ಶಂಸು ಸಾಹೇಬರ್ನೆರ್ಲು 13-18-13-43. ಕಣ್ಣೀರೆ ಬೈಲು ಮನೆ ತಕಲು ಬುಡೋದು ಬತ್ತ ಹಿಡಿದವರ ಎರ್ಮಾಳ್ ಪಂಚಮನಗಳು ಕರೆಕ್ಟ್ ಬರೋದು ನಡೆದವರ ಕಣ್ಣೀರ ಬೈಲು ಮನೆ ಸಾಕ್ಷಾತ್ ಅಣ್ಣು ಶೆಟ್ಟರ್ನೆರ್ಲು ತೆಂಕ ಕರೆಕ್ಟ್ ಬರೋದಿಲ್ಲ. ಕಣ್ಣೀರೆ ಬೈಲು ಮನೆ ಸಾಕ್ಷಾತ್ ಅಣ್ಣು ಶೆಟ್ಟರ್ನೆರ್ಲು 12-84. ತೆಂಕ ಕರೆಟ್ ಬಡ ಕರೆಟ್ ಎರ್ಮಾಳು ಎಲ್ಲದಡೆ ಮೂಡು ಮನೆ. ತೆಂಕ ಕರೆತ್ತ ಓಡೆ ಐಡಿ ತೆಂಕ ಕರೆತ ಕೊಳಚೋಡ್ಕೊಂಡು ಸೂಪರ್ 2ನೇ ನಂಬರ್ದಲ್ಲೂ 13-61-14-46.